ಅನ್ನ ಅಂಚ ಕಲ್ಪೊಡ್ಚಿ ಬೋಡಿಗೆ ದಾಲ ಬೊರೆಲೊಂದು ಬರ್ಪುಂಡು. ಬೊಕ ಅಮ್ಮುಕುಟುಂಬ ಮುಲ್ಪ ಅಮ್ಮುಕುಟುಂಬ ಪನಂದೆ ಕುಲ್ಲೆನಾ ಗೈಸ್. Deton, deton. Ang kain natin. Taas, barpila ka malbili. Hi guys, welcome to Manish Shetty vlogs. ವಿಷಯ ಏನಪ್ಪ ಅಂದರೆ, ಕನ್ನಡ ಸಾರಿ, ದಾದ ಬನ್ನಗ ಯಾನ್ ಇತ್ತೆ ಮೂಡಿಗೆರೆ ಉಲ್ಲ, ನಮ್ಮ ಫ್ರೆಂಡ್ ಉಲ್ಲೇರು. ಹಾಯ್ ಹಾಯ್. ನಮ್ಮ ಇತ್ತೆ ನಮ್ಮ ಮೂಡಿಗೆರೆದ ಇಡೀ ಟೌನ್ ನಮ್ಮ ತಿರ್ಗೋದು ಬತ್ತ. ಚೂರು ನಮ್ಮ ಮಲ್ಲೆ ಆಯ್ತು ಒಂದು ಓಕೆ ಆಯ್ತಾ ನಮ್ಮ ಮೋನೆ. ಓಕೆ. ಅಂಚದ್ದು ವಿಷಯದ ಬನ್ನಗ ಎಂಕ್ಲೆಗ್ ಒಂಜಿ ಬಾರಿ ಪೊರ್ಲುದ ಹೋಮ್ ಸ್ಟೇ ಕೊಡ್ತೀರಿ ನಮ್ಮ ಮುಲ್ಪನೆ ಅಲ್ತ ಪುದರ್ ವರ್ಷ ಗದ್ದೆ ಮನೆ. ವರ್ಷ ಗದ್ದೆ ಮನೆ ಎಡ್ಡೆಂಡು ವಿಸಿಟ್ ಮಲ್ಪ. ಇಂಚಿ ನಮ್ಮ ಮೂಡಿಗೆರೆದ ಅಂಚಿ ಬರ್ಪುನಾಗ್ಲು ಇತ್ತಾರಂದಂಡ ಅಚ್ಚುಬೈನ ಕಾಂಟ್ಯಾಕ್ಟ್ ಖಂಡಿತ ಯಾನು ಇಂಕ ಪಾಡ್ರೆ ಆಂಡ ನಾನು ಕಾಂಟ್ಯಾಕ್ಟ್ ಮಾಡುವೆ. ಬೊಕ್ಕ ನಮ್ಮ ಚಿಕ್ಕಮಗಳೂರು ಎಡ್ಡೆ ಮುಲ್ಪಾರ್ದು ಒಂಜಿ 40 ಕಿಲೋಮೀಟರ್. ಅಂದ ನಲ್ಪ. ಮುಲ್ಪಾರ್ದು 40 ಕಿಲೋಮೀಟರ್ ಉಂಡು ಮೂಡಿಗೆರೆ ಹಿಡ್ದು. ಅದು ಸಾರಿ, 30. 30, ಸಾರಿ, 30. ಒಂಚೂರು ಹಾಂ ಗಾಲಿ ಮಲ್ಲ ಆಯ್ತು ನಲ್ಪ. ಹಾಂ, 30 ಕಿಲೋಮೀಟ್ರ್ ಕರೆಕ್ಟ್. ಅದು 30 ಕಿಲೋಮೀಟ್ರ್ ಉಂಡು. ಬೊಕ್ಕದಾದ ಬನ್ನಾಗ ನೆಕ್ಸ್ಟ್ ಮುಲ್ಪದ ಪ್ಲೇಸ್ ದೇವರ ಮನೆ ಅದೇ. ಅತ್ತ ದೇವರ ಮನೆ, ಬೆಟ್ಟದ ಭೈರೇಶ್ವರ, ಎತ್ತಿನ ಭುಜ, ರಾಣಿಜರಿ, ಬೊಕ್ಕ ಸುಮಾರು ಪ್ಲೇಸ್. ಸುಮಾರು ಪ್ಲೇಸ್ ಉಂಡು. ಮೂಡಿಗೆರೆ ಬರ್ಪಿನಕ್ಲು ಪಂಡ ಒಂಜಿ ಎಂಕ್ಲೆಗ್ ಮುಲ್ಪ ಎಂಕ್ಲೆಗ್ ಇತ್ತೆ ಮೇರ್ ಒಂಜಿ ಗೈಡ್ ಇತ್ತಿಲಕ ರಪ್ಪ. ಎಂಗ್ ಚಿಕ್ಕಮಗಳೂರು ಬನ್ನಾಗ ಇಚ್ಚಿ ಮೂಡಿಗೆರೆ ಬನ್ನಾಗ ರಪ್ಪ ನೆನಪೈನ ಆರನೆ ಅಂಚ ಅರೆ ಕಾಂಟ್ಯಾಕ್ಟ್ ಮಲ್ತ ಆಯ್ನಾತ್. ಏರ್ಲ ಬರ್ಪಿನಕ್ಲು ಇತ್ತಾರಂದಂಡ ಎಡ್ಡೆ ಎಡ್ಡೆ ಪ್ಲೇಸ್ ಇತ್ತೆ ಆರು ಪಂಡೆರ್. ಪ್ಲೇಸ್ ಉಂಟು ಬಲೆ. ಬೊಕ್ಕ ಎನ್ನ ಫ್ಯಾಮಿಲಿ ದಕ್ಲು ಉಲ್ಲೇರು, ಎನ್ನ ಅಕ್ಲೇನ ದೀಪವೆ ಬಲಿ ಪೋಯಿ. ರೆಸಾರ್ಟ್ ಇಡಿತ್ತ ಒಲ್ಪ ನಮ್ಮ ಹೊಸಗದ್ದೆ, ಹೊಸಗದ್ದೆ ಇಡಿತ್ತ ಇತ್ತ ಎಂಕ್ಲು ದೇವರವಾಣಿಗೆ ಬೈದ. In 200 meters, ಕುಲ್ದೆ ಅನ್ಪದ. Turn left. ಹೌದು, ಓ ದಾನದ ಅಜ್ಜಿ ಇರ ಫ್ಯಾಮಿಲಿ ತೋಪಿಲ್ಲ. ನಮ್ಮ ಫ್ಯಾಮಿಲಿ ಫ್ಯಾಮಿಲಿ ತೇಪಾಲೆ ಬೊಕ್ಕ ಎದುರು ಒಂಜಿ ಏರೋ ಫ್ಯಾಮಿಲಿ ಬರೋದಿಲ್ಲ. ಯಾವ ತೇಪಾಲೆ ಬಸ್ ದಾನದ ಅಜ್ಜಿ ಹೋಲಿ ಮುಕ್ಳು ಉಂತುದಿನಿ. ಬೈಕ್ ಬೈಕ್ దగ్గర. ಬೈಕ್ ದಕ್ಲು ಇಲ್ಲಿರತ್ತ. ఎక్కడ పోయి? ಹೋಗಲೆ View point. ಸತ್ಯ ಗೊತ್ತು ದೇವರ ಗೊತ್ತಿದ್ದಿ ಅತ್ತೆ ಒಂದೇ ನಿಕ್ಲು ರಿಟರ್ನ್ ಬೋದು ಹತ್ತೀನಿ. ಬರೋದಿಲ್ಲ ಬ್ರೋ. ಇಂಚಿನ ಬಂದುಂಡಲ್ಲ ದೇವರ ಮನೆ. ದೇವರ ಮನೆ ಟೆಂಪಲ್. ದೇವರ ಅಷ್ಟೇ ಅಂದಿ ನಮ್ಮ ಹೋಲ್ತಾ ಊರು ಕುಡ್ಲ. ಹಾ, ಸೂಪರ್ ಅಲ್ವಾ? ಬಾಯ್. ಗೊತ್ತಿಲ್ಲ ಆ ದೇವರಾನೆ. ದೇವರ ಮನೆಗೆ ಬಂದಿದ್ದೇವೆ, ದೇವರಾನೆ ಗೊತ್ತಿಲ್ಲ ನಮಗೆ ವ್ಯೂ ಪಾಯಿಂಟ್ ಇಲ್ಲಿ ಅಂತ. ಈಗ ಹೋಗ್ತಿದ್ದೇವೆ. ಈ ರಡ್ಡ ದೀತೀನಿ ಕಾರು. ಕಾರ್ ಕಾರ್ ಅಡ್ಡನ್, ಕಾರ್ ಅಡ್ಡನ್. ಬರೀ ಹಾ ನಾನು ಒಂದೇ ವ್ಯೂ ಪಾಯಿಂಟ್ ದೇವರ ಮನೆ. ಅಲ್ಲ ಒಂದೇ view. ಎಂದಿ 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 ಮಿತ್ತು ಬಂದು ನಮ್ಮ ಚೂರು ಎದ್ದು ಪೋಯಿ. ನಿಕ್ಕುಂತಾಗ ನಿಕ್ಕು. ಚಡ್ಡಿಂಡ. ಚಡಿದ್ದಿ. ಬಂದಲ್ಪ. ಬಂದಲ್ ಬಂದಲ್ ಬೇ ஒரு ಜತ್ತದು ಪಿರೋಡ್. ಹಾ, ತಪ್ಪು, ತಪ್ಪು. ಒಂದು ಒಂದು ಒಂಚೂರು ಸ್ಟಕ್ ಎಂಗ್ಲಿತ್ತ ದೇವರಾಣಿಗೆ ಬೈದ ನಿರೀಜಾತ ಒಂಚೂರು ಪಾರ್ಕ್ ಮಲ್ಪ. ದೇವರ ಮನೆ ಪಾಯಿಂಟ್ ವಿತ್ ಬೋಟ್ ಅಲ್ಲ. ನೋಡಿ ಗಾಯ್ಸ್, ಬೊಕ ಅಮ್ಮುಕುಟುಂಬ ಮುಲ್ಪ ಅಮ್ಮುಕುಟುಂಬ ಆನಂದ ಕುಲ್ಲೆನಾ ಗಾಯ್ಸ್. ನೋಡಿ, ಇವರೆಲ್ಲ ಈಗ ಜಮ್ಮು ಕಾಶ್ಮೀರಕ್ಕೆ ಬಂದದಲ್ಲ, ದೇವರ ಮನೆಗೆ ಬಂದದ್ದು. ಎಸ್, ನಾವು ಇಲ್ಲಿ ಮುಲ್ಪ ರೀಚ್ ಆತ ಅಂಡ. ದೇವರನ ಅಜ್ಜ ತಿರ್ತು ಪೋಯರ್ ನನ್ನ ಮಿತ್ತುವನ್ನ ತೂಜ್ಜಿ ಅಂಚ ಆತಂಡು. ಏ ಆಯ್ ಬಂದ ಪತಾವಲ್ಲಿ ಲೇ ಪನ್ನ ಯಾನ್ ಇಂಚ ರೈಂಗೋಡ್ ಪನ್ನ ಮುಲ್ಪದ ಯಾನು ಗೈಡ್ ತಿನ್ನುವಿರ್ರಿ ಪಂಡ. ಕೆಲವು ಜನ ಕೇಳಿದ್ರು ನೆಟೆ ಹೋಗುವ ಇಲ್ಲಿ ಎಷ್ಟು ದೂರ ಇದೆ ವ್ಯೂ ಪಾಯಿಂಟ್ಗೆ ಅಂದು. ಇಂಕ್ಲೆಗೆ ಬಂಡೆ ದೇವ್ರ ಮನೆಗೆ ಬಂದಿದ್ದೇವೆ, ದೇವರನ್ನೇ ಗೊತ್ತಿಲ್ಲ ನಮಗೆ ಅಂದು. ಅಂಚೂರು ಮುಕುಲ್ಪುರ. ಹಲೋ, ಬನ್ನಿ. ಹಲೋ ಅಜ್ಜ ಗೊತ್ತಿತ್ತು. ಬೊಕ್ಕ ನಮ್ಮ ಕುಡ್ಲದಕ್ಕೂ ಸುಮಾರು ಜನ ಉಲ್ಲೇರು ಮುಲ್ಪ. ಸುಮಾರು ಜನ ಪೋಯೆರ್. ಬೊಕ್ಕ ನಮಕ್ ಒಂಜಿ ಬೈಕ್ ಬೈಕ್ ರೈಡರ್ಸ್ ತಿಕ್ಕಿರಿ. ಅನ್ನ ಅಂಚ ಕಲ್ಪೊಡ್ಚಿ ಬೋಡಿಗೆ ದಾಲ ಬೊರೆಲೊಂದು ಬರ್ಪುಂಡು. ಆಪುಜಿ ಆಪುಜಿ. ಮಹಾರಾಷ್ಟ್ರ ಒಮ್ಮೆ ಒಮ್ಮೆ ಡೈನೋಸರ್ ಎಂಜಿನೆ ಒಂದೆ. ಗಾಯ್ಸ್, ಮುಲ್ಪ ಆವೊಂದಿಜ್ಜಿ ಎಂಕ್ಲೆಗ್. ಅಂಚ ಎಂಕ್ಲು ತಿರ್ತು ಬಿದಾಟಿ ಬರ್ಸಲ ಬತ್ತಂಡು ಗಾಯ್ಸ್. ಇತ್ತ ನಮ್ಮ ನಮ್ಮ ಚಿಕ್ಕಮಗಳೂರು ಪೋನಾಗ ಒಂಜಿ ಪ್ಲೇಸ್ಗ್ ಚಾಪರ್ರೆ ಪಂಡ ಕಣ್ಣು ಕೋರುನ ಡ್ರೈವರ್ ಗೊಂತೆ ಇಂದ ಚಾಪರ್ರೆ. ಎಂಕ್ಲೆ ಬಡ ಆಪುಜಿ. ಎಂಕ್ಲೆಟ್ ಒಂಜಿ ಬಡಕಂದೆ ಬೈದಿನ ಒಂಜಿ ವ್ಯಕ್ತಿ ಉಲ್ಲೆರ್. ಮೆರೆಗ್ ಮಾತ್ರ ಬಡ ಆತೀನಿ. ಬೊಕ್ಕ ಆರ್ನ ಸಣ್ಣ ಉಲ್ಲೆರ್, ಅರೆಗ್ ಒಂಚೂರು ಬಡ ಆತಂಡು. ಆರ್ ಕಾಂಡೆ ಬಣ್ಣು ತಿಂದು ಬೈದಿನಾರು. ಹಾಂ, ಓಕೆ. ಬೊಕ್ಕ ಲಾಸ್ಟ್ ಅರೆಗ್ ಒಂಚೂರು ಜೋರು ಬಡ ಆತಂಡು. ಆರ್ ಎಲ್ಲ ಕಣೆ ತೋರ ಮಸಾಲ ಪಾಡು ಸರ್ ಅಲ್ಪ ಉಂಡು. ಅವೇನು ಸಿಂಗಲ್ ಪರೋಟ. ನೆಕ್ಸ್ಟ್ ಎಂಗ್ಲು ಪೋಪಿನಂಚಿನ ಪ್ಲೇಸ್ ನಮ್ಮ ಎಲ್ಲಿಗೆ ನಾವು ನೆಕ್ಸ್ಟ್? ಚಿಕ್ಕಮಗಳೂರಲ್ಲಿ ಯಾವುದು ಪ್ಲೇಸ್? ಮುಳ್ಳಂಗಿರಿ. ಮುಳ್ಳಂಗಿರಿ. ಮುಳ್ಳಂಗಿರಿ ಹತ್ತತಿ ಗೊತ್ತಿ ಜೋಟೆಗೆ ಅಡೆ ಪೋಟ್ ಬಂದಪ್ಪ. ಓಕೆ. ವೆಜ್ಜೇನೆ ನತ್ತು ಮಸಾಲ. ನಾನು ವೆಜ್ ಮಾರ. ಅಯ್ಯೋ, ಎಂಕುಲು ಇತ್ತ ಬೈದಿನ ಪ್ಲೇಸ್ ಮುಲ್ತ ಪುದರ್ ಅಯ್ಯನ ಕೆರೆ ಅಂದ್. ನಮ್ಮ ಚಿಕ್ಕಮಗಳೂರು ಪುರ ಒಂಜಿ ಪ್ಲೇಸ್ ಅಯ್ಯನ ಕೆರೆ ಅಂದ್. ಚಿಕ್ಕಮಗಳೂರು, ಚಿಕ್ಕಮಗಳೂರು ದೇತ್. 25 ಕಿಲೋಮೀಟ್ರ್ ಉಲಾಯಿ ಬನ್ನಗ ಮುಲ್ಪಾರ್ದ ಮುಲ್ಲಯ್ಯನಗಿರಿಕ್ ನಿಯರ್ ಆಪುಂಡು. ಪ್ಲೇಸ್ ಎಡ್ಡೆ ಉಂಡು. ಆ ಬಾರಿ ದುಂಬುದ ಅಲ್ತ ಕಂಬಲ್ ಮಾತ ತೂನಗ. ಒಂದು ಮೇರ್ ಕಟ್ಟಾದ್ರ ರಾಜ ಒಡೆಯರ್ ಕೃಷ್ಣದೇವರಾಯ್, ಕೃಷ್ಣದೇವರಾಯ್ ಕಟ್ಟದೀನಿ. ಈ ಅಯ್ಯಾಗದಾಲ ತೀರೊಂದಿಜ್ಜಿತ್ತೆ. ಮುಲ್ಪ ಬಾರಿ ದುಂಬುದ. ಈ ಒಂಜಿ ಡ್ಯಾಮ್ ಮಾತ ತೂನಗ ಒಂಜಿ ತೂಕು ಸೇತುದಲಕ್ಕ ಅವು. ಬೊಕ್ಕ ಅವೇರಿ ಪಿ ಜಿ ಲವರ್, ಪಿ ಜಿ ಲವರ್ ಬೈದೆ ಇಲ್ಲಿ. ಹಾ, ಆ ಡ್ಯಾಮ್ ದಕ ದೆತ್ತೊಂದಿನ ಏನ ಬೇಲೆ ಎಟ್ ಸುಮಾರು ಬರೈತೇರಿ ಅಲ್ಲಿ. ಒಂದು ಒಂದು ಅಪ್ಪಗ ಏರ್ ಬರೀತಿ ಮಾರ. ಸಾರನೆ ಅನ್ನ ಬೈದಿತ್ತೀರದ ನೆಟ್ಟು ಪೂರ ಸಾರನೆ ಅನ್ನ ಬತ್ತಿತ್ತೇರಿ ಪೂರ. ಹಾ.